ಫಿಶ್ ಗುಲಾಬ್ ಜಾಮೂನ್ ಅಲ್ಲ ಗಲ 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 ಅಂತ ಅಲ್ಲೋಡಿ ನೇರಳೆ ಬಂದ್ಬಿಡ್ತು ಕಣ್ರು. ಎದಡಿಯಾ ಪೋಣಿ ಹಾರರ್ ಹೌಸ್ ಬಂದು ಸೂಯಿ ಬೇತು ಬಲ್ತೊಂದ್ ಬರ್ತಾ ಗುಡ್ ಮಾರ್ನಿಂಗ್. ಹಾಯ್ ಫ್ರೆಂಡ್ಸ್, ಹರೇ ರಾಮ್ ಹರೇ ಕೃಷ್ಣ. ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಟು ವಯನಾಡ್. ಸೊ ಎಂಕಲು ಇನಿ ಬೋಲ್ಚರೆ ಲಕ್ಕತ್ ಅಲ್ಲ ಇನಿ ಕಾಂಡೆ ಲಕ್ಕತ್ ಫ್ರೆಶ್ ಅಪ್ ಆದ್ ಇತ್ತೆ ವೈತ್ರಿ ಪಾರ್ಕ್ ಪಿದಾರ್ದ. ಹಾ, ಅವು ಖಾಲಿ ವಾಟರ್ ಪಾರ್ಕ್ ಅತ್ ಬೇತೆ ಡ್ರೈ ಗೇಮ್ಸ್ ಅವು ಪೂರ ಉಂಡು. ಸೊ ಅಂಚ ಎಂಕುಲು ಅವಳು ಪಿದಾರ್ದ ಬಟ್ ಕಾಂಡೆ ಲಕ್ಕದ ಟಿಫಿನ್ ಓಡತ್ತ. ಸೊ ಅಂಚ ಎಂಕುಲು ಇತ್ತೆ ಹೋಟೆಲ್ಗೆ ಬೈದ. ಸೊ ಹೋಟೆಲ್ ತಿಂತ ಪೋಯ್ ವೈತ್ರಿ ಪಾರ್ಕ್ ಇಂಕುಲ್ 4 ಜನ ಇಡ್ಲಿಗೆ ತೊಂಡ ಆಯಗೆ ಇಜ್ಜಿ ಆಯಗ ಬೊಚ್ಚಿಗರೆ ತಿಂಡಿ. ವಾವ್, ಇಂಚಿನ ನೇಚರ್ ಮಾರೆ ಬ್ಯಾಕ್ ಸೈಡ್. ಕೇರಳದ ಗೋಡ್ಸ್ ಓನ್ ಕಂಟ್ರಿ ಪನ್ಪಿನಿ ಏನೇಕ್ ಬೊಕ್ಕ ಎಂಕುಲೇನೇಕ್ ಬೊಕ್ಕ ವಯನಾಡ್ಗ್ ಕೇರಳ ಮುನ್ನಾರ್ ಬರ್ಪಿನಿ ಅಂದ್ ಎರಡು ಇತ್ತೆ ವಯನಾಡ್ಗೆ 4ನೇ ಸರ್ತಿ ಬರ್ಪುನ. ಆಕ್ಚುಲಿ ಬೊಕ್ಕದಾದ ನಮ್ಮ ದೇವಸ್ಥಾನ ಪೋದು ದೇವರೇ ಕೈ ಮುಟ್ಟಿನ ಮಾತ್ರ ದೇವರಿಪ್ಪನು ದೇವರು ಓಲುಲ್ಲೇರು ಪ್ರಕೃತಿ ದೇವರುಲ್ಲೇರು. ಸೊ ಪ್ರಕೃತಿನ ನಮ್ಮ ಅನುಭವ ಮಾಡ್ಬೇಕು ಎಂಕುಲು ಒಂಜಿ ಕೇರಳ ಬೈದ ಪಂಡನ ಫ್ರೆಂಡ್ ನ ಫ್ಯಾಮಿಲಿ ದಕ್ಲುಲ್ಲೇರು ಅಕುಲ್ 2 ಜನ ಉಲ್ಲೇರು ಎಂಕುಲು 3 ಜನ ಉಲ್ಲ ಅಂಚ ಒಟ್ಟಾದ ಎಂಕುಲು ಒಂಜಿ ಕಾರ್ಡ್ ಇತ್ತೆ ಬೈದ. ಸೊ ಮುಲ್ತೂರ್ದು ಕೆಲವು ಕಡೆ ಪೋರೆ ಉಂಡು. ಸೊ ಇತ್ತೆ ಇನ್ನು ಫಸ್ಟ್ ನಮ್ಮ ವೈತ್ರಿ ಪಾರ್ಕ್ ಇಲ್ಲಿ ಫಸ್ಟ್ ಡೇ ಪೋಂದಿಲ್ಲ. ಸೊ ವೈತ್ರಿ ಪಾರ್ಕ್ ನಮ್ಮ GRS ತುತ್ತ, ಬೆಂಗಳೂರು ವಂಡರ್ಲಾ ತುತ್ತ ಆ್ಯಂಡ್ ವಿಸ್ಮಯ ತುತ್ತ ಕಣ್ಣೂರ್ದ. ಸೊ ಒಂದು ವೈತ್ರಿ ಪಾರ್ಕ್ ವಯನಾಡ್ದು ಎಂಚ ಉಂಡು ಗೊತ್ತಿಜ್ಜಿ ತೂಕ ಹೊಸತ್ತೊಂಜಿ ಅಡ್ವೆಂಚರ್ ಟ್ರೈ ಮಾಡ್ಬೇಕು. ಮಾನಸ ತುತ್ತಿದ್ದಾರ ಮಾನಸ ಅವೇನ್ ತುತ್ತಿ ಸೊ ವೈತ್ರಿ ಪಾರ್ಕ್ ಬತ್ತದ ಮೂಲು ಕಾರ್ ಪಾರ್ಕಿಂಗ್ ಮಲ್ತ. ಸೊ ತುಲೆ ಪೂರ ಕುಲ್ಲ ಒಂಜೇ ಟೀಮ್ ಎಂಕುಲ ಒಂಜೇ ಟೀಮ್ ತುಲೆ ಗುಂಪಿನಲ್ಲಿ 1 ಜನ ಬೇತೆ ಒಂದು ಕೋಚ್ ಗುಂಪಿಗೆ ಸೇರದವೆ. ಇಂಕುಲ್ ಸಂಡೆ ಆಯಿ ಬೊಕ್ಕ ಚೇಂಜ್ ಮಲ್ಪರೆಗ್ ಡ್ರೆಸ್ ಪೂರ ಪತ್ತೊಂದೆ ಬೈದ. ಸೊ ಬಲೆ ಪೋಯ್. ಸೊ ಫ್ರೆಂಡ್ಸ್, ವಿಷಯದಾದ ಬಂಡ ಎಂಕುಲು ಕಾರ್ ಪಾರ್ಕಿಂಗ್ ವೈತ್ರಿ ಪಾರ್ಕ್ ದ ಕಾರ್ ಪಾರ್ಕಿಂಗ್ ಉಡುಲ್ಲ 1 ಗಂಟೆಗೆ ಬಸ್ ಬರ್ಪುಂಡು ಬಂತೇರು. ಅವು ಜೀಪ ಅಂದ್ ಪಂಡ ಅವು ಗುಡ್ಡೆ ಗಿಡ್ಡೆ ಪುರ ಉಂಡಿಗೆ ಪುರ ನಮ್ಮ ಗಾಡಿ ಪೋಪು ಜಂಚ ಅಕುಲೆ ಫ್ರೀ ಸರ್ವಿಸ್ ಅವು ಲೆತಂಬೋಪಿನಿ ಅಂಚೆತ್ತ ಗಂಟೆ 10 ನಲ್ಲ ಗಾಡಿ ಬರ್ಪೇನೆ ತೋಜ್ ಎಂಕುಲು ಪಾರ್ಕಿಂಗ್ ಗಾಡಿ ದೀತ ವಾಚ್ಮ್ಯಾನ್ ಪನ್ಪೆ ಸಾರಿ ಸೆಕ್ಯೂರಿಟಿ ಗಾರ್ಡ್ ಪನ್ಪೇರಿತ್ತೆ ಬರ್ಪೇರು ಬಂದು 5 ನಿಮಿಷ ಬರ್ಪುಂಡು ಗಾಡಿ. ಸೊ ಎಂಕಲ ಟೈಮ್ ಇಜ್ಜತ ಎಂಕಲ ಟೈಮ್ ಉಂಡತ. ಸೊ ದಾದ ಮಲ್ತಂದುಲ್ಲ ಒಂದೇ ಒಂಜಿ ಚಸ್ಮಾ ಉಂಡತ. ಸೊ ಅವು ಚಸ್ಮಾ ತೋಜ್ಬೇವು
ಅದೇ ಅವು ಒಂಜಿ ಚಸ್ಮ ಉಂಡು, ಮೂಲೊಂಜಿ ಚಸ್ಮ ಉಂಡು, ಒಂದು 100 ರೂಪಾಯಿದ ಅವು ರಡ್ಡರ ಸಾರದ ಅವು ಎನ್ನ ಚಸ್ಮ ಅಂಚ ನೆನ್ಪಾಡ್ದು ಟೈಮ್ ವೇಸ್ಟ್ ಮಾಡ್ತಾ ಒಂದಿಲ್ಲ. ನಿಂಕುಲ್ ಅತ್ತೆ ಎನ್ನ ಚಶ್ಮಾ ಉಂಡು. ನಿಂಕುಲ್ 100 ರೂಪಾಯಿದ. ಅಮ್ಮನ ಕಾಲ್. ಹಲೋ ಹಲೋ. ಹಾಯ್, ವಿ ಆರ್ ಇನ್ ವಯನಾಡು and enkolite inita first visiting place Y3 Park. ಅವಾಗ ಐಕ್ ತಾಗುರಿ ಆಯ್ತು ಒಂದು ಪೋತ್ನು ಜಾದ ರೀಚಾರ್ಜ್ ಖಾಲಿ ಆತ್ನ ಎಂಕುಲ್ ಜಾದಂತಂದುಳ ಗೊತ್ತೇನ ಮೂಲ ಆಕ್ಚುಲಿ Y3 ಪಾರ್ಕ್ ಪಾರ್ಕಿಂಗ್ ಡುಳ್ಳ ಮಲ್ತೋರ್ ತಾವು ಅಕುಲೆ ಜೀಪ್ ಡೊಲ್ತಂಬೋಪಣಗಾರೆ. ಸೊ ಇತ್ತೆ ಟೈಮ್ ಉಂಡದ ಪುರ್ಸು ಹೊತ್ತೋಡು ಅಂಚ ಕಾರ್ದುಳ ಎಲ್ಲೋ ಮಳ್ಳ ಕುಳು ಅಂತೂ ಓ ನಿಂಕೋ ಚಸ್ಮಾವು ಎಂಕೋ ಚಸ್ಮಾವು ಬಂದ್ ಟೈಮ್ ವೇಸ್ಟ್ ಅಂತೋ ಅಂತುಳ್ಳ. ಇತ್ತೆ ವಿಡಿಯೋ ಅಂತ ನಾ ಇಲ್ಲ ಲಾಯ್ಕಾನ್ ಇತ್ತೆ ವಿಡಿಯೋ ಬತ್ತಾತ ಇಂದೆ ಹಾಯ್ ಬಣ ಪೂರಕ್ಲೇಕ. ಹಾಯ್ ನಮಸ್ತೆ. ಮಾಂತೆರ್ಲ ಸೌಖ್ಯ ನಿಂಕುಲ್ ಎಂಚೊಲ್ಲರು ಅಲ್ಲ ವಿಡಿಯೋ ಫ್ರೆಂಡ್ಸ್ ಏನಂತುಳ್ಳೆ ರಕುಲ್ ಪುರ ಸೌಖ್ಯ ಗರ ಈ ಎಂಚೊಲ್ಲಗರ ಚಾ ಪರ್ತಂಡೆ ಚಾ ಪರ್ತಂಡೆ ಸಾಯಂಕಾಲ ಜೀಪ್ ಬರ್ತಂಡೆ. ಸೊ ಜೀಪ್ ಇಟ್ಕೊಂತುಳ್ಳ ಎಂದು ಗೊತ್ತಲ ಫಸ್ಟ್ ಸೆಕೆಂಡ್ ಟೈಮ್ ಎಂಕುಲು ಆಫ್ ರೋಡ್ ಹೋತಿತ್ತ ಹೋತ್ರಿ ಎಂಕುಲು ಅವಳು ವಯನಾಡ್ ಅತ್ತ ಇಜ್ಜು ಮುನ್ನಾರಡ ಆಫ್ ರೋಡ್ ಜೀಪ್ ಹೋದಿತ್ತ ಗುಡ್ಡಾಗಿ ಜೀಪ್ ಇಡು ಸೆಕೆಂಡ್ ಟೈಮ್ ಅಂತಿಲ್ಲ. ಇತ್ತೆ ಏಟ್ ದೂರ ಉಂಡು ಗರೆ 1 ಕಿಲೋಮೀಟರ್. ಹಾ ಪತ್ಲಿ ಒಂದು ಸೊ ಹೆಂಕುಲು ಜೀಪ್ ಹಿಡ್ದು ಎಂತ ಇಳಿಯೋದಕ್ಕಿಂತ ಇಳಿದು ಜೈದ ಪಂಡಾಳ್. ಹಾ ಜೀಪ್ ಹಿಡ್ದು ಜತ್ತಿತ್ತು ಇತ್ತೆ ನಡತಂತ ಪೋಂತುಲ್ಲ ಒಂಜ ಚೂರು ನಡಪರೆಗುಂಡು. ಮಸ್ತ್ ಕೋಲ್ಡ್ ಉಂಡತ್ತ ಆತು. ಮೂಲೊಂಜಿ ಸ್ಟ್ಯಾಚು ಜಿಂಕೆ ಜಿಂಕೆ ಮರತತ್ತ ಅವು ಸಿಮೆಂಟ್ ಇದು. ಅಲ್ಲಿ ಟಿಕೆಟ್ಗೆ ಪಂತುಳ್ಳೇರು ಸಾಯಂಕಾಲ ವ್ಯೂ ಎಂಜಾಯ್ ಮಾಡ್ತಂದಿಲ್ಲ ತೂಲೆ ಬಾರಿ ಶೋಕದ ಪೌಂಡ್. ಸೊ ಅವಳು ದಾದಾದ ಉಂಡು ಆಕ್ಟಿವಿಟೀಸ್ ಪೂರ ಅವಳು ಸ್ಕ್ರೀನ್ ಇಡು ಬರುಂತುಂಡು. ಸೊ ಪೋಯಿ ಟಿಕೆಟ್ ಪೂರ ಅಂಡ್ ಜೈಗ್ ಜೈನ್ ಸಿಂಗ್ ಪೋಂತುಲ್ಲ ಇಂಕ ಟೂರ್ ಅವು ಅಂದು ಅವು ಬಿಗ್ಗೆಸ್ಟ್ ಆಂಡಲ ಒಂಚೂರು ಕೂಡಿಗೆ ಅಂತಿದ್ದು. ಸೊ ಫಸ್ಟ್ ಇದು ಹಾಕೊಲ್ಪ ಅಂತಲ್ಲೇರು ಕಣ್ಣು ಮುಚ್ಚಿ ಇದಕ್ಕಲೋ ದೇವರ ಲಾಯ್ಕದ ನಿದ್ರೆ ಕೊರಿಯಾಡ ಬಕ್ಕಲ ಖುಷಿ.
ಈ ಜಾಗ ರಿಯಾಕ್ಷನ್ ಇದ್ದಿ ಕಲ್ಲಾತ್ ಕುಳ್ಳುಗ ಕುಳ್ಳುಗ ಎಟ್ಟೈತಿ ಕುಳ್ಳು ಅಡುಗೆನ್ನ ಅಂತೀವಿ. ಅವ್ರು ಸ್ಟಾರ್ಟಿಂಗ್ ಒಂಚೂರು ವಿಶ್ವನ ಮೊಬೈಲ್ ಉಣ್ಣಿ ಹೆಂಚಿನ ಇದ್ದು ಮುಳ್ಸುಲೆ ಕ್ಯಾಮರಾ నెట్ల ఆపుని ఫోటో ఎత్తారు వీడియో ఏ రిటైర్ పర్పరవా ఎవరెవరు ఇచ్చెప్పు పయ్యేదే తోట మరి వర అంతే ఫోన్ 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 ఆకాశకు పోయారు మంగళ once more ಇದ್ದೀಯಾರೆ ವಯ್ಯ ಬರಟುಲ್ಲೆ ಒಟ್ಟಗೆತ್ತೆ ಜೈಂಟ್ ಸ್ವಿಂಗ್ ಅಂಡ್ ಮಸ್ತ್ ಖುಷಿ ಅಂಡ್ ಹೊರ ಪೋಡಿಗೆ ಪೂರ ಪೋಂಡ್ ನನ್ನ ಓ ಆಕ್ಟಿವಿಟೀಸ್ ಬೋಡಂಡ್ಲ ಕುಳ್ಳೋಲಿ ಮಸ್ತ್ ಖುಷಿ ಅಂಡ್ ಕ್ರೇಜಿ ಕ್ರೇಜಿ ಅಲ್ಟಿಮೇಟ್ झाला तुझी यांद ಇದ ಒಂದಿಡದ ರಡ್ಡು ಸತಿ ಇಂಚ ದುಂಪಿರ ಫೋನ್ ಆಗಲ್ದ ಅವ ಈಗ ಫಸ್ಟ್ ಮಾತ್ರ ಫಸ್ಟ್ ಇಂಚ ಪೂರ ಕುಲ್ಲ ಅಂಚನೆ ಎರಡು ಮೂಜಿ ರೌಂಡ್ ಅಂಚನೆ ಇಚ್ಚಿನಿ ಪಾತಿರ ಮಸ್ತ್ ಎಂಜಾಯ್ ಮಾಡ್ತಾ ನೆಕ್ಸ್ಟ್ ನೆಕ್ ಪೋಯ್ ಒಂದು ಐಟ್ ಕುಲ್ದು ಬೆತ್ತು ಒಂದು ಪೂರ ಚಿಲ್ಪಟ್ಟ ನಮ್ಮ ಮೂಜಿ ಕುಳಿತ ಏರ್ಪೋರ್ ಏನ್ ಬಾಯ್ ಆಲ್ ದಿ ಬೆಸ್ಟ್ ಒಂಜಿ ಜನ ಬೊಬ್ಬೆ ಪಾಡುಂತುಲ್ಲೆ ವಿನ್ನ ಮಿತ್ತ ಅಂಚೂರ ಅಂದ್ ಅಲ್ಲ ನಿಧಿಲ போய் ನಿಧಿನೆಲ್ಲ ಮುಗಿದೆ ಅಲ್ಲ ನಿಧಿ ಅಲ್ಲ ಗೋಲಿ ಅಡಿಕೆಟ್ಟೆ ಫೋನ್ ಬೋರ್ ಅಲ್ಲ ಹೋಗಿ ಕೃಷ್ಣ ಕೃಷ್ಣ ಮಾಡೋದು ಇಷ್ಟ ಕೃಷ್ಣ ಕೃಷ್ಣ ಎಂಕುಲು ಇರುವೇರು ಎಂಕುಲು ಬಂದಿದ್ರೆ ತಿದ್ದಾಯಿತ್ತು ಕಕ್ಕರೆಗೆ ಅವ ಆಯ್ತು ಕುಳ್ದು ಒಂಜಿ ಬಂಜಿಪುರ ಒಂಜಿ ಟೈಪ್ ಉಂಟುಂಟು
ಅಂಡ ಅಂತ ಎಂಕಲ್ ಅಂಚನೆ ಅವಂತುಂಡು ಕಕ್ಕರಿಗೆ ಬರುವಂತುಂಡು ಏ ಮೊಬೈಲ್ ಮೂಲಿ ಜೊತೆ ಏಯ್ ಬಿಡಾಡ ಇದೇ ಈತನಾ ಅಣ್ಣ ನೆಟ್ಟುಕುಳ್ಳ ನಡ್ಬೇದ ಇಡ್ಸೂತೊಳಿ ಆತೆ ಖಾಲಿ ಸೆಂಕುಲು ಹಾರರ್ ಹೌಸ್ ಬಂದು ಸೂಯಿ ಬೇತು ಬಲ್ತೊಂದ್ ಬತ್ತ ಎಂಚ ಉಂಡು ಗೊತ್ತಿಜ್ಜಿ ಹಾರರ್ ಹೌಸ್ ಆತೆ ಥ್ರಿಲ್ಲಿಂಗ್ ಇಪ್ಪುಂಡ ಇಜ್ಜ ತೂಕ ಬಲೆ ಜಾದು ಇವೆ Go, come! Come fast, come! No support gaya. ये बे ಈತೇನಾ ನಿಂಗಳು ಪೋಳಿಗೆ ತೂರಗೆ ಈ ರೀತಿ ಅನ್ಸುತ್ತದೆ ಸೊ ಮಸ್ತ್ ಎಡ್ಡೆ ಇತ್ತುಂಡು ಜಿಪ್ ಲೈನ್ ಎಲ್ಲಿ ಜಿಪ್ ಲೈನ್ ಎಲ್ಲಿ ಜಿಪ್ ಲೈನ್ ಅಲ್ಲ ಆತ್ ಮಸ್ತ್ ಎಲ್ಲಿ ಆತು ಒಂಜಿ 100 ಮೀಟರ್ ಎಂಜಾಯ್ ಮಾಡ್ಕೊಳ್ಳಿ 100 ಮೀಟರ್ ಬಟ್ ಅವು ಎಂಕಲಿದಾದ ಮಂಡೆ ಎಂಕುಲು ಕಾರಪು ಸೈಡ್ ಸೌತ್ ಇಂಡಿಯಾಸ್ ಬಿಗ್ಗೆಸ್ಟ್ ಪೋದಿತ್ತ ಸೊ ಅಂಚಾದ ಮಂಡೆ ಎಂಕಲೆಗೆ ಮಲ್ಲ ಬಂದು ಏನಿದೆ ಜಿ ಸೊ ಓಕೆ ಮೊಲು 50+ ಗೇಮ್ಸ್ ಉಂಡಿಗೆ ತೂಕ ನೆಕ್ಸ್ಟ್ ಗುಜ್ಜರ ಗೇಮ್ ಹೋ ಸೊ ಇಂಕಲು ಬೈಕ್ ಇಡ್ ಪೋಂತುಲ್ಲ ಆಕಾಶ ಸೈಕಲ್ ಬಿಡ್ಕ ಸೈಕಲ್ ಬಲ ಬೊಡ್ಡ ಲಕ್ಕ ಬೊಡ್ಡ ಹಿಡಗಳು ಮೊಬೈಲ್ಗಳು ಸೈಕಲ್ ಪಿರವತ್ನ ಬ್ಯಾಡ್ ಸೈಕಲ್
ಇಂಚನೆ ಸೈಕಲ್ ಬುಡ್ಪಿನಕ್ಕೂ ಬೇಜಾರು ಇಚ್ಚಿ ಬರಡಿಯಾ ಏ ಜತ್ತು ನೂಕುಣಿ ಅಂಚೂರು ಬಿಟ್ಟು ಈ ಆಯ್ಕೆ ಬಣ್ಣ ನೆಕ್ಸ್ಟ್ ಟೈಮ್ ಬಂದಾಗ ಒಂದು ಜೇವಳ ಹೋಗ್ಕೊಂಬಲ್ಲ ಪೋ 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 ಸೊ ರೋಲ್ ಹಾಕೊಂಡ್ರೆ ಮಿತ್ ವೈಟ್ ಮಾಡ್ಸೋಣ ಲಾಂಗ್ ಸ್ಟೆಪ್ ಮಾ ಓ ಇಂಚ ಏ ಎಡ್ಡು ಲಾಂಗ್ ಸ್ಟೆಪ್ ಆಡ Long step. ಸ್ಪೀಡ್ ಗೋ A few moments later. ಓಹೋ ನಡಪ್ ನಡಪು ಆಯ್ಕೆ ಬಾಡಿ ಬಂದು ಲಕ್ಕ ಬಂದು ಪೋ ನಡಪು ಅವಳೆ ಸ್ಟಕ್ಕಾಂಡು ಏಯ್ साइड खाने मिडले इसको मिडिल में चलना चाहिए ना और रुकना नहीं चाहिए वो रुकेगा तो मुश्किल है ए पो नडपु नडपु अंद आयगा जीव पोंतुंडे ಶೇಕ್ ಆಗುಂತುಂಡು शेक अंतुंडा आय काय अबे साइड खाने ಆ ಅಯ್ಯೋ आय ಅವಳು ಚಿಕ್ಕ ಜೊತೆ ನಡ್ಕೊಂಡು ಬರ್ತಾರೆ ಅವರ ಸ್ವಿಂಗ್ ಅವರ ಏ ಅವು ಪಿರವರಂತುಂಡು ಏನಂತಿರ್ತೈತೆ ಫಸ್ಟ್ ಏನೇ ಬಂತು ಕೋಳಿಯನ್ನ ಪಾಸಾನ್ ರಪ್ಪ ರಪ್ಪ ಸ್ವಲ್ಪ ಸೈಕಲ್ ಹೋನಾಗ ಬಂದಾಗ ಜೀವ ಬತ್ನ ಸೊ ಪೋತಿನಕುಲು ರಿಟರ್ನ್ ಬರೋಂತುಲ್ಲೇರು ರಿಟರ್ನ್ ಚೂರು ಮಲ್ಲೆಜ್ಜಿ ಪೋಡಿಗೆ ಆತಿಜ್ಜಿ ಫಾಸ್ಟ್ ಬರೋಂತುಲ್ಲೇರು ಅಭ್ಯಾಸ ಅಂಡ್ ಅಂದು ಅಭ್ಯಾಸ ಅಂದು ನಂಗೆ ಬರೋದಿಲ್ಲ ನಮ್ಮ ಹುಡುಗಿ ಕೋಚ್ ಕೋಚ್ ಗೀತು ಪೋಡಿಗೆ ಉಂಡ ಮಾರೆ ನೋಡಿ ಅಂಡ್ ಫೋನಾಗ ಇತ್ತು ಬಂದಾಗ ಲಾಯ್ಕೊಂಡು ಬರೋದಿಲ್ಲ ಮಂಡೆ ಪೂರ ಬಕ್ಕು ಉಂಟು ಸಕ್ಸಸ್ಫುಲಿ ರೀಚ್ ಆಯರ್ ಅಣ್ಣ ಬಂದ ಬ್ಯಾಲೆನ್ಸ್ ತಪ್ಪುಡು ಒಂದೇ ಲೆಕ್ಕ ಹಾಕೋಡು ಚೂರ್ ಸೈಡ್ ಎಂತ ಚೂರ್ ಮಿಡ್ಲ್ ಎಂತೋಡು ಹೆಚ್ಚಾಗೋದು ಸ್ಟೆಪ್ ಒಂದೇ ಲೆಕ್ಕ ಇಪ್ಪೋಡು ಇನ್ನು ಒಂಜಿ ಸ್ಟೆಪ್ ಮಿಸ್ ಆಂಡಲ್ಲ ಒಂದು ಸೇಮ್ ರೊಟೇಟ್ ಆಗುತ್ತಿಪ್ಪುನತ್ತ ಇನ್ನ ಬ್ಯಾಲೆನ್ಸ್ ತಪ್ಪು ಬರಕ ನಿಂಕುಲ್ ಪೋಲೆ ಫಸ್ಟ್ ಬಾಯ್ಸ್ ಮಂಜುಮಲ್ ಬಾಯ್ಸ್ ಎಂಚೈತ್ನು ಬಾಯ್ಸ್ ಐತಿ మిడ్లెట్ నడతాం పో స్పీడ్ పాడు మల్ల స్టెప్ మల్ల స్టెప్ అంతే ಒಂದೇ ಲೆಕ್ಕ ಪೋ ಏ ಅಕ್ಕ ಸಿತ್ತಂತೀರ ಅಕ್ಕ ಬೇಲಿ ಮಾಡಿ ಇಟ್ಕೊಳ್ಳಿ ಅಯ್ಯ ಅಕ್ಕ ಸಿತ್ತಂತದೇರಿ
ವಂದೇ ಮಾತರಂ. ಸೂಪರ್ ಅವ, ಸಕ್ಸಸ್. ಅವ ಮೂಳ್ ಬನ್ನಗಟ್ಟ ಆಳು ಸ್ಪೀಡ್ ಎತ್ತಳದ ಅಂಜದ್ ಪಾಸಾನ್ ಪುಕ್ಕೆಲೆ ದಾ ಮೇನೆ ಒಂಜಿ ಪುಕ್ಕೆಲೆ ಇಟ್ಲ ಫೋನ್ ಪುಕ್ಕೆಲೆ ನಂಬರ್ 1 ರೋಲಿಂಗ್ ಪೂರ ಆಂಡ್ ಇತ್ತೆ. ಸೊ ಇತ್ತೆ ಎಂಕುಲು ಒಂದು ನೆಕ್ ಪೋಂತುಲ್ಲ ಚೂರ ಅಡ್ವೆಂಚರಸ್ ಟ್ರೈ ಮಲ್ತೊಂದುಲ್ಲ ಪೊಸತ್ತು. ಹಾಂ ನಿಧಿ ಪೋ ಫಾರ್ವರ್ಡ್ ಆಪುನ್ ಪೋ. ಲೆಟ್ಸ್ ಸ್ಟಾರ್ಟ್. ಅಕುಲ್ ನಾಯಿ ಬೆತ್ತು ಪೋಯ್ ಫೋನಾಗ ಒಂಚೂರು ವೀಡಿಯೋ ಮಲ್ಪರೆಗ ಆಪುಜ್ಜಿ ಲೈಕ್ ಪಂಡ ಎರಡು ಕೈತ ಸಪೋರ್ಟ್ಲ ಬೋಡತ್ತೆ ಅಂಚ ವಿನ್ನು ಪೋಪೆ. ಹಾ ಇತ್ತೆ ಪೋ. ಅಯ್ಯೋ ದೇವ ಪೋ ಯು ಕ್ಯಾನ್. ವಿನಾ ಸೀಕ್ರೆಟ್ ಮಿಷನ್ ಪಾಸ್ ಮಾಡಬೇಕು. ವಿನ್ನ ಬೂಳಿ ಬುಡ್ಡ ಪೋಡಿ. ಓ ಎನ್ನೋಡು ಏತ ತಿತ್ತುಂಡು ಬಂದೇನು ನೋಡು ಈ ತೇಪುನ್. ಲೆಟ್ಸ್ ಸ್ಟಾರ್ಟ್. ಜೈ ಬಜರಂಗ ಬಲಿ. ದೈವ ದೇವರಿಗೊಂದು ನಮಸ್ಕಾರ ಮಲ್ತೊಂದು ಪೋಲ. ಏ ದಡಿಯಾ ಪೋಣಿ ನಡುಟು ಕಾರಿಜಿ ಸೈಡ್ ಕಾರಿಜಾಡ. ಈ ವರಿ ಬರ್ತಕ್ಕೆ ಕ್ಲಿಯರ್ ಆರಾಮ್ ಬರು. ಇತ್ತೆ ಡ್ಯಾಶಿಂಗ್ ಕಾರ್. ಸೊ ಬಂಪರ್ ಕಾರ್ ಪಂತೇವೆ. ಸೊ ಇಟ್ಟು ಕುಳ್ಳುಗ ಇತ್ತಿನ ಪೂರ ಕೋಪ ಅವು ಪೂರ ಉಂಡತ್ತ ಮೂಲೆ ಎಂತ ಹೇಳಿದಕ್ಕೆ ಇಲ್ಲೇ ತೀರ್ಸಿ ಬಿಡ್ಬೇಕಂತ ಹೇಳಿಕ್ಕೆ ಅಂತ ಹೇಳಿದ ಮೂಲೆ ಸಂದಾವು ಇತ್ತಿನ ಕೋಪ ಪೂರ ಉಂಡತ್ತೆ ಮೂಲೆ ಸಂದಾವುಡು. ಬೆಲ್ಟ್ ಕೊಳ್ತೇರು ಬೆಲ್ಟ್ ಕೊಡ್ತೇರು. ಸೊ ಇಂಕುಲು ಚೂರು ಕ್ರಿಕೆಟ್ ಪೂರ ಗೊಬ್ಬುದು ಬತ್ತ ಇತ್ತೆ ಮೂಲೊಂಜಿ ಹೊಸತ್ತು ಗೇಮ್ ಇಂಕುಲು ಬುರ್ತು ಬೇತ ಇರಂಡ್ಲ ಆಪೆರ ಸೆಕೆಂಡ್ ಮ್ಯಾಚ್ ಏನು ವಿನ್ ಆದಿನಿ
ಐ ರಡ್ಡ್ ರನ್ ಏನ್ 4 ರನ್ ಮೊಕ್ಕುಲು ಅವು ಎಂಕುಲ್ ಬರ 75 ಮೊಕ್ಕುಲು 55 ಹೋಗ್ಬಿಟ್ಟು ಖಾಲಿ ಆದೇ ರನ್ ಮಲ್ದಿ ಅವು ಇತ್ತೆ ಕ್ರಿಕೆಟ್ ಆಂಡ್ ಇತ್ತೆ ಮಿತ್ತು ಬತ್ತ ಚೂರು ಮೂಲೊಂಜಿ ಪೊಸತ್ ಆಕ್ಟಿವಿಟಿ ಉಂಡು ಎಂಚ ಪಂಡ ಅವು ಮಿತ್ತು ಸಿತ್ತು ಪೋಪುಂಡು ಮಿತ್ತು ತಿರ್ತು ಪೋಪುಂಡು ಜಂಪ್ ಮಲ್ಪೊಲಿ ಅವು ಎಂಕಲೆಲ್ಲ ಗೊತ್ತಿಜ್ಜಿ ಅಲ್ಲೆನ್ನ ದೋಸ್ತಿಯರಿ ಪೋಂದಲ್ಲೇ ಬಲಿ ಪಶು ಆದ ತೂಕ ಫಸ್ಟ್ ಹಾಕಲ್ ಪೋಂತಲ್ಲೇರು ತೂಕ ಎಡ್ಡೆ ಇಲ್ಲಜ ಏ ಬಡ್ಡೆ ರಾಡು ಪೋ ಬತ್ತ ಆನೆ ಪೋನೆ ಏ ಪೋಪೆ ಬತ್ತೆ ಇದಾ ಈ ಜಾಲೆತ್ತಿ ನಿಂಗೆ ದಯಟಿ ಸೇಫ್ಟಿ ಬಂದಿప్పుడు ಹೆಲ್ಮೆಟ್ ಬರ್ತಾವೆ ಕಟ್ಟಿ ಬಸವ ನಿಂಚ ಗೊಮ್ಗೆ ನೆಲ್ಪೋ ಲೆಕ್ಕ ಹತ್ತಿಯ ಯಾರಿది ಮಿತ್ತರ್ ಸ್ವರ್ಗಡ ನಿಂಬೆ ಸಿಕ್ಕಿಡ ಹಾಯ್ ಬಂತು ಬಲ వాళ్ళు ನಮಸ್ಕಾರ ಅಂತಂತುಳ್ಳ ಮಾರೆ ಸುರುತ್ತ ಬಲಿ ಪಶು ಆತೀನಿ వాళ్ళు ನಮಸ್ಕಾರ ಅಂತಂತುಳ್ಳ ಮಾರೆ ಸುರುತ್ತ ಬಲಿ ಪಶು ಆತೀನಿ ಕಲ್ಕಡಿ പോയറ അത് കാൽക്കൂടെ കാൽ വെച്ചിട്ട് ಅದರಲ್ಲಿ ಕಾಲು ಇಡ್ಬೇಕಂತೆ ಅರ್ಥ ಆಗ್ತದೆ ಅಕ್ಲಿಗೆ ಜಾಲ ಇತ್ತೆ ಬಾಡಿಗೆ ಜಾತುಂಡ ಇಟ್ಟು ಅಂದ ಅಕುಲ್ ಪನಂತಿದ್ದರೆ ಏನ್ ಬೊಬ್ಬೆ ಪಾಡೊಂದುಳ್ಳೆ ನಿಂಗೆ ಕೇಂದ್ರಿ ಏನ್ ಜಾದಂಪುಡು ಅಲ್ಲಿ ಹೊಟ್ಟೆ ಉಂಟಲ್ಲ ಅಲ್ಲಿ ಮಿತ್ತು ಒಂಚೂರು ಮಿತ್ತು ಎಂಕ ಪೌಡು ಫಿಶ್ ಬೋತ್ರಿ ಬೇಂಡ ಅಲ್ಲಿ ರೋಪ್ ಹಿಡ್ಕೋ ವಿನ್ನ ರೋಪ್ ಹಿಡಿ ಸರಿಜಿ ಅವಳಿಜಿ ಮಿತ್ತು ರಪ್ಪ ಮಿತ್ತು ಅದೊಂಚೂರು ಡೆತ್ ಕುಳ್ಳೆ ಏನು ಅರ್ಥವೇ ಆಗ್ತಿಲ್ವೇ ಈ ಕೇಸು ಎಳೆ ಮಗು ಆಗಿದ್ದಿದ್ರೆ ಓಕೆ ಅವಳೆ ಕುಳ್ಳನಿ ನೆಕ್ಸ್ಟ್ ಜಂಪಿಂಗ್ ಜಪಾಂಗ್ ಚಂಪಕ ಚಂಪಕ ಹೈ ಹೈ ಏ ವಿನ್ನ ಹೊರಗೆ ಬರ್ಬೇಕಂತೆ ಹೈ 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 ಕುಳ್ಳಾಗ ಕರೆಕ್ಟ್ ಕೊಳ್ಳೋಡು ನಾರಾಯಣ ಎಂಚ ಎಂಚ
ಮೆಲ್ಲ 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 ಮೆಲ್ಲ. ಜಂಪ್ ಪ್ಲೇ ಮುಳು ವೈತ್ರಿ ವಾಟರ್ ಪಾರ್ಕ್ ಫುಲ್ ಖಾಲಿ ಉಂಡು ಫಸ್ಟಿಗೆ ಬರ್ತಾನೆ ಎಂಕುಲು ಸೊ ಅಂಚ ಮುಳು ಖಾಲಿ ಖಾಲಿ ಉಂಡಿತ್ತೆ ಬೆತ್ತ ಮುಳು ವಾಟರ್ ಆಕ್ಟಿವಿಟೀಸ್ ಆತ ಇಜ್ಜಿ ಮಸ್ತ್ ಕಮ್ಮಿ ಉಂಡು ವಾಟರ್ ಆಕ್ಟಿವಿಟೀಸ್ ಬಟ್ ಎಂಜಾಯ್ ಮಲ್ಪೊಲಿ ಆತ ಉಂಡು ಸೊ ಏನ್ಲ ಪೂಲ್ಗೆ ಕೋಪೆ ಸೊ ಅಂಚ ಇಲ್ಲಿ ಈ ವಿಡಿಯೋನ ಮುಲ್ಪನೆ ಎಂಡ್ ಮಲ್ತೊಂದುಲ್ಲ ಸೊ ನಾನು ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುಗ ಬಾಯ್ ಬಾಯ್ ಏನು ವಿಡಿಯೋ ಎಂದಂತೆ ಅಂತಾನಾ ಬೆತ್ತು ವಾಟರ್ ಗೇಮ್ಸ್ ಗೊಪ್ಪನಾಗ ವಿಡಿಯೋ ಮಲ್ಪರಿ ಪೂರ ಅವು ಪೂರ ಆಪುಜಕ್ಕೆ ಸೊ ಅಂಚ ಮುಲ್ಪನೆ ಏನು ಮಲ್ತೊಂದಿಲ್ಲ